ಮಾತಿರೆಗ್ಲ ಸೊಲ್ಮೆಲು ತುಳುವ ನಡಕೆಗೆ ನಿಕಲಿನ ಮಾತಿರಲು ಮೋಕೆಡೆದುಕೊನೊಂದುಲೆ ಬೆನ್ನಿ ಪನ್ಪು ನೋವು ಈ ನೆಲತ್ತ ಉಸುಲು ಬೆನ್ನಿದ ಕಂಡೊಲೆಡು ಬಾರ್ದ ಬುಲೆದೆತ್ತದು ಜನಕಲ್ನ ಬಡವನು ಅರಿಪನಂಚಿತ್ತಿನ ಕೆಲಸ ನಮ್ಮ ತುಳುವೆರು ಆನಿ ಕಾಲೊಡ್ದು ಇನಿ ವಾರ ಮುಟ್ಟ ಮಲ್ತೊಂದೆ ಬರೊಂದುಲ್ಲ ಇನಿ ಬೆತೆ ಬೆತೆ ಕಾರಣೋರ್ದ ಹತ್ರ ಬೆನ್ನಿರ್ದು ದೂರಾಪಿನಂಚಿತ್ತಿನ ಪೊರ್ತುಡು ನಮ್ಮ ಬೆನ್ನಿದ ಪೊರ್ಲು ಪೊಲಿಕೆನು ತೋಜಾವನಂಚಿತ್ತಿನ ದೃಷ್ಟಿಡು ನಮ್ಮ ಪೆರ್ಮೆದ ಡಾಕ್ಟರ್ ಗಣೇಶ ಮೀನ್ ಸಂಕಮಾರ್ರು ಸಾಲೆ ಜೋಕುಲೆಗು ಅವೆನು ತೆರಿಪವರೆ ಬಾಕ್ಯಾರಡು ಆ ನಟ್ಟಿ ಮಲ್ಪನ ಪೊರ್ಲುನು ಅಕಲೆಗು ತೋಜಾವಂದುಲ್ಲೇರು ನಮ್ಮ ತುಳುವೆರು ಬೆನ್ನಿದ ಬದುಕುಡು ನಮ್ಮನೆ ಆಯ್ನಂಚಿತ್ತಿನ ಒಂಜಿ ಲೆಕ್ಕಾಚಾರ ಹೊಂದಿ ಬಂದ ವಿಶೇಷವಾದ ಇನಿ ಜಾಗನು ಇನಿತ್ತ ಕಾಲಮಾನೋಡು ನಮ್ಮ ಎಕರೆಡು ಅತ್ತಂದಾಂಡ ಸೆಂಟ್ಸಿಡು ಲತ್ತಂದಾಂಡ ನಮ್ಮ ತುಳುವೆರು ಕಂಡೊಲೆನು ಮುಡಿತ ಆಧಾರಡು ಲತ್ತೊಂದಿತ್ತ ಒಂಜಿ ಮುಡಿ ಪಂಡ ಕೈತಲ್ ಎನ್ಪಸೆಂಟ್ಸ್ ಜಾಗ ಇನಿ ಗಣೇಶನ್ನನ ಈ ಬಾಕ್ಯರ್ಲ ಒಂಜಿ ಮುಡಿ ಜಾಗಗೆ ಒಂಜಿ ಮುಡಿ ಕಂಡ ಪಂಡ ಅವೆ ಎನ್ಪಸೆನ್ಸ್ದಾಗ ಮಲ್ಲ ವಿಸ್ತೀರ್ಣದ ಒಂಜಿ ಕಂಡ ಇನಿ ಅಲ್ಪ ಜೋಕುಲೆನ್ ಲೆಪುಡಾದು ಐತ ಒಟ್ಟುಗು ಸಾಲೆ ಕಲ್ಪನ ಗುರುಕುಲೆನ್ ಲೆಪುಡಾದು ಸಮಾಜದ ಬೆತೆ ಬೆತೆ ಸಾಧಕರೆನ್ ಲೆಪುಡಾದು ಈ ಬೆನ್ನಿದ ಪೊರ್ಲು ಪೊಲಿಕೆನು ಪಟ್ಟೊಂದುಲ್ಲೇರು ತೆರಿಪ ಒಂದುಲ್ಲೇರು. ಮಾಮಲ ಪೂಜಾರಿಯವರು ದೇವಿ ಕಟ್ಟೆಗೆ ಹೂವನ್ನು ಹಾಕ್ತಾರೆ. ಕಾರ್ಯಕ್ರಮದ ಉದ್ಘಾಟನೆ ಆಯಿತು. ಇವಾಗ ಇಬ್ಬರು ಒಟ್ಟಿಗೆ ಸೇರಿ ನಮ್ಮ ಸಮಾರಂಭದ ಅಧ್ಯಕ್ಷರ ಉಪಸ್ಥಿತಿಯಲ್ಲಿ ದಯಕರ್ ಅವರ ಉಪಸ್ಥಿತಿಯಲ್ಲಿ ಕುಸುಮಕ್ಕ ಈಚೆ ಬನ್ನಿ ಸ್ವಲ್ಪ. ನಮಗೆ ಇದು ನಾಟಿ ಎನ್ನುವಂಥದ್ದು ಸ್ತ್ರೀ ಶಕ್ತಿ, ಅದು ಜಯಂತಿ ಮೇಡಮ್ ಈಚೆ ಬನ್ನಿ. ಇವಾಗ ಅಧಿಕೃತವಾದಂತಹ ಉದ್ಘಾಟನೆ ಗದ್ದೆಗೆ ನೇಗಿಯನ್ನು ಹಾಕುವ ಮೂಲಕ ಇನ್ನು ಕಾರ್ಯಕ್ರಮದ ನಿರ್ವಹಣೆ ಮತ್ತು ಪ್ರಸ್ತಾವನೆಯನ್ನು ಕೆ ಪೇಜಾರವರು ಮಾಡ್ತಾರೆ. ಅದರ ಜೊತೆಯಲ್ಲಿ ತುಳುನಾಡಿದ ಬದುಕು ಒಂದು ಬತ್ತಿನಿಕೆ ನೇಗಿನ ತಿಂಜಾದಿ ಐತೆ ಎದುರು ತಾರಾಯಿ ಹಾಕುವಂತ ಮುಖೇನ ನೇಸು ಉದಿಪವನ್ನು ತಿಂದಿರಿ ಗಣೇಶಕ್ಕೆ ಕರಬೇಕ ಯಾವ ಪಸೇರಿ అయితే నేజి పసేరి నీళ్ళు బట్టిడి పసేరిని కైతు పసేరింದ ಕೈತು ದಕ್ಕನ ಮೇಲೆ ಕೈತು ಪಸೇರಿನ ಒಂದು ಬಟ್ಟಿಡಿ ಪಸೇರಿಯರಿ ಕುಂಬಾರ ಮುತ್ತಲ್ಲಿ ಒಂದು ಕಾಂಗೇರಿ ಒತ್ತಾಡಿ ಮುತ್ತಿನ ಗಣೇಶ ನೇಸಕ್ಕೆ ವರ್ಪಣಿಗಳಿದೆ. ಬಲೆ ಗದ್ದೆಗೆ ಇಳಿಯುವಂತಹ ಹಿರಿಯರು ಬರಬೇಕು. ಗಣನಾಥ್ ಶೆಟ್ಟಿ ಅಕ್ಕಾರ್ ಬಂದಿದ್ದಾರೆ. ಕಡಂಬೋಡಿ ಮಾಬಲ ಪೂಜಾರಿ, ವಸಂತ ಬರ್ನಾಡ್ರೆ ಆಗದಿದ್ರು ಬೇಡ. ಸಂತೋಷ್ ಪೈ ಅವರು ತುಂಬಾ ಹಗುರ ಮನುಷ್ಯ. ಬಲಮಗವು ದುಜಿ ಕೆಮ್ಮೈರ ಆವ ಪೆತ್ತದ ಮಗೇನಾಯಿ ದುಜಿ ಕೆಮ್ಮೈರೇ. ನಿಮ್ಗೆ ಹೇಳಲಿಕ್ಕೆ ಏದಾ ಬಲಮಗ ದುಜಿ ಕೆಮ್ಮೈರ ಮಾತ್ರ, ಏದಾ ಬಲಮಗ ದುಜಿ ಕೆಮ್ಮೈರ ಮಾತ್ರ ಅದನ್ನು ರಿಪೀಟ್ ಮಾಡ್ಬೇಕು. ದುಜಿ ಕೆಮ್ಮೈರೇ ಓ ಕಬೆತ್ತಿ ಪೆತ್ತದ ಮಗೇನಾಯ ದುಜಿ ಕೆಮ್ಮೈರೇ. ಏದಾ ಬಲಮಗ ಓ ದುಜಿ ಕೆಮ್ಮೈರ. ಎಡ್ಡೆ ಎಡ್ಡೆ ಗಡಸುಲುಲ್ಲ ದುಜಿ ಕೆಮ್ಮೈರ. ಬಲಮಗ ಓ ದುಜಿ ಕೆಮ್ಮೈರ. ಆ ನೇಜಿ ನೆಟ್ಟು ಮೇಲೆ ಬರುವಾಗ ನಮ್ಮಲ್ಲಿ ಹಿರಿಯರಾದಂತಹ ಆ ಕುಸುಮ ಮಹಾಬಲ ಪೂಜಾರಿ ಅವರಿದ್ದಾರೆ, ವಸಂತಿ ದೇವಾಡಿಗರಿದ್ದಾರೆ. ಆದರೆ ನಾವು ಇವತ್ತು ಅತಿಥಿಗಳ ಜೊತೆಯಲ್ಲಿ ನಾವಿದ್ದೇವೆ. ಇಲಿ ಕಂಚಿ, ಮೇಲಿ ಕಂಚಿ, ಕಲ್ಲೆ ಕಂಚಿ,
ಕಂಚಿ ಕಡಂಗನ್ನ ಎರಮಣಡಿಗೆನ ಉಳ್ಳಾಯೆ ಉಳ್ಳಾಲ್ತೆ ಬಂಗಾರದ ತೊಟ್ಟೆ ಉಳ್ಳಿದ ಬಲ್ಲು ಪತೊಂದು ಬನ್ನಾಗ ಕುಂಜಾಡಿ ಕುದುಕೆ ಕೂಲಿ ಬಿಡ್ಲಿಕ್ಕೆ ಅವಡು ಕಟೀಲ್ದ ಉಳ್ಳಾಲ್ದಿಗೆ ಚೆಂಡು ಮಲ್ಲಿಗೆ ಕರೆತ್ತ ಬಪ್ಪುಗು ಕೊಂಡೆ ಪೇರು ಮಾಗಣೆ ದೇವರಿಗೆ ಗತಿಗೆ ಪೂಜೆ ಉಳ್ಳಾಲ್ದಿಗೆ ಮಾಗಣದ ಉಳ್ಳಾಲ್ದಿಗೆ ಪಟ್ಟಾಪರಕ್ಕೆ ಪನೋಡು ಬಂಗಬಾರೆ ಪಾಯಾವಡು ಬನ್ಪೆರು ಓ ಬನ್ಪೆರು ಬಂಗಬಾರೆ ಪಾಯಾವಡು ಬನ್ಪೆರು ಓ ಬನ್ಪೆರು. ಕೃಷಿ ಮೀನಾದ ಪಂಪಿನಿಗೆ ಅತ್ಯಂತ ಅದ್ಭುತವಾದ ಚಿತ್ರ ಕಾರ್ಯಕ್ರಮ ಎಷ್ಟೋ ವರ್ಷದಿಂದ ನಿತ್ಯ ನಿರಂತರ ವರ್ಷ ನಡೆದು ಹೋದ ವರ್ಷದ ಈ ಕಂಡೋಡಕ್ಕೆ ಕೊಯ್ಪಿರತ ಮುಖ್ಯನ ಕೃಷಿ ಮೀನಾದ ಆತಂದು ಅವು ಮಣ್ಣಿನೊಳಗಿನ ಅನ್ನ ಪಂಪಿನ ಚಿತ್ರಪಟಗಳು ಇವು ನಮ್ಮ ನಾಟಿ ತನ್ನ ನಡ್ಪಿನ ಇಂಚ ಬಂದು ತಾನು ಪುರುಗೆಟ್ಟು ತೆರೆಯುವಂತ ನಮ್ಮ ಯಾನ ಸುರಿತು ಈ ಕ್ಷೇತ್ರದ ಮಾತ ಶಕ್ತಿಯ ನೆನವರಿಕೆ ತಂದು ವಿಶೇಷವಾಗಿ ನಂಬಲಿಗಿದ ಸತ್ಯ ಈಶ್ವರ ದೇವರ ವರಪ್ರಸಾದರು ಅತ್ತ ಕಚ್ಚೂರ ಮಾರ್ಗದ ಪುಣ್ಯದ ಗರ್ಭದ ಪಡೆದು ಕೋಡಿಕೊಂಡಾಳ ಕೊಡುಗೆ ಬಂದಾಳ ಜಾಗಿದ ಬಂದ ಮನವ ಸತ್ಯ ಕೂಡಿದ್ದು ಬಡಕಾಯಿ ಬಾರ್ಕೊಂಡು ಜೊತೆಗೆ ನೀಲೇಶ್ವರ ಮುಟ್ಟ ಅವೇತೋ ಸಾಲ ನಂದಿಗೆ ಮದುಪರ ಮತ್ತು ನಂಬಿಚಿತ್ತು ಭಕ್ತರಿಗೆ ಕಡಿಗಂಡು ನಿಂತಿರ್ಪಿತ್ತು ನಂಬಲಿಗೆ ಸತ್ಯ ಬಬ್ಬುಸ್ವಾಮಿಗೆ ಅವನು ತರಣ ತಗ್ಗುವಂದಿಲ್ಲ ಇಲ್ಲಿ ಪರಮಾರ್ಪಟ್ಟ ಸಾಲ ಏನು ಕೊಪ್ಪದ ಕೊರಗರು ಎಳಿದುಕೊಂಡು ಚಿತ್ರ ಕೊಟ್ಟರು ಬೆಳ್ಳಂಗೇರದ ತುತ್ತಪ್ಪೈ ನರಿನ ಮತ್ತು ಸತ್ಯ ತಂಡದ ಕಾಯಿನ ತಾರಾಯಿನ ಮತ್ತು ಸತ್ಯ ಕೊರಗಟ್ಟಿಗೆ ಅಡ್ಡ ಬರುವುದಿಲ್ಲ ಈ ಸುತ್ತಮರ್ಗದ ಮಾತು ದೇವದೇವರ ಸುತ್ತೊಂದು ಬಲ್ಲ ಈ ಒಂದು ಕಂಡ ವಿಶೇಷವಾದ ಕಂಡ ಸಂಕಮರ ಇಲ್ಲಿ ಬರ್ತೀರಿ ಈ ವಿಶೇಷವಾದ ಕಂಡನ್ನು ಬಂದ ಅವು ಬಂಗಾರದ ಕಟ್ಟೆ ಸರಿ ಒಂದು ಬಂಗಾರದ ಕಟ್ಟೆ ಒಂದು ಬಂಗಾರದ ಕಂಡ ಗಾಯ ಬಂಗಾರದ ಕಂಡ ಅಂತ ರೆಡ್ಡಿ ಪೂಜೆ ಬಂದು ಒಂದೇ ಕಂಡು ಒಂದು ನೇಜಿ ನಡುಪಿನ ಕೊಟ್ಟರು ಇನ್ನು ಮುಕ್ಕಾಲ್ಪ ಒಂದು ಹಿಂಗೆ ಈ ಕಂಡು ಕೂರ್ತೀನಿ ಅಂತ ಬಂಗಾರ ನೆಟ್ಟು ಅದಕ್ಕ ಯಾನ್ ಎಡ್ಡೆ ಹತ್ತಿರ ಅಪ್ಪಗಡೆ ಬಂತಾರೆ ಒಂದೇ ದೇವರು ಕೊಡ್ತಾರೆ ಯಾನ್ ಕೊಡ್ತಾರೆ ಅಂತ ಆದ್ರೆ ಬಂತಾರೆ ಅವ್ರು ಗೊತ್ತಿದೆ ಸರಿ ನೆನಪಿದ್ದಕ್ಕೆ ಉಪ್ಪಾಡಿದ್ರೆ ಒಂದು ಮುಕ್ಕಾಲ್ಪ ಒಂದು ಬಂಗಾರ ಐದು ಬೊಕ್ಕ ಈ ಕಂಡು ಬಂಗಾರ ಪಡುವಂತ ಪೂಜೆ ನಮ್ಮ ಬಂಗಾರ ನೆಟ್ಟು ಉಂಟು ಮುಕ್ಕಾಲ್ಪ ಒಂದು ಬಂಗಾರ ಒಂದು ಉಂಗಿಲ ಉಂಟು ಸರ್ ರೇಟ್ ಮತ್ತೆ ನನಗೆ ಎಲ್ಲ ತುಳು ಬದುಕಿಗೆ ಸುನಿತ ಆಯಾಮ ಕೊರ್ನಾರೆ ಗಣೇಶನಿ ಸಕ್ಕ ಮಾರ ತುಳುವ ನಡಕ್ಕೆ ಬೂಕು ಆ ಬೂಕದ ಮುಖೇನ ಒಂದು ಆತ ಕಲ್ಪೋಡು ಓದೋಡ್ ಪಂಪಿನ ಒಂಜಿ ಮರ್ಗಿಲ್ತು ನಂದ ಏನು ಬೊಕ್ಕೊಂದು ಮರ್ಗಿಲ್ದಾದ ಮುಖೇನ ಗಣನಾಶಕ್ತಿ ಎಕ್ಕಾರ್ ಬೇಗಿನ ಆರು PhD ಮಕ್ಕಳಿನ ತುಳುನಾಡಿನ ಆಟಗಳು ಬಂದು ಯಾನು ನಮ್ಮ ತುಳುನಾಡಿನ ಮಾತ್ರ ಅಂತಂದ್ರೆ ನಮ್ಮ ಬೆಂಗಳೂರು ಕರ್ನಾಟಕದ ಮಾತ್ರ ಬೆಂಬಲ ಚಿತ್ರ ಮಾತ್ರ ಊರಿನ ಹೋದು ತುಳುನಾಡಿನ ಗೊಬ್ಬರ ಒಂದು ಆತ ಕಲ್ಪಾದ ಕೊಡ್ತಾ ಆ ಕಲ್ಪಾದ ಗೋಡನ ಕಾರಣಾತಿರಿಯರನ್ನು ಗಣನಾಶಕ್ತಿ ಎಕ್ಕಾರಿ ಬೊಕ್ಕೊಂದಿಗೆ ಪರ್ಮದಯನ್ನ ಓದರ ಕಾರಣಕ್ಕೆ ಬೂಕು ಒಂದು ಗಂಡ ವಿವೇಕನ ಎತ್ತಿನ ತುಳು ಬದುಕಿನ ಬೇಕು ಅಂತೇಳಿ ಮಾತ ಅಮೃತ ಸೋಮೇಶ್ವರ ಅದಕ್ಕೂ ಅಷ್ಟು ಮಾತಾಡಿ ಅದು ಮಾತಿರಲ್ಲ ಅದಕ್ಕೆ ಸಕಾಯಿ ಗೊತ್ತಿರು ಇನ್ನೇ ವಿಶೇಷವಾದ ಒಂದು ಗಂಡ ಈ ನೇಜಿನ ಒಂದೊಂದೇ 10-11 ಜೋಕು ನಡುಪಿನ ಚಿತ್ರಪುರ್ಲು ಆಯ್ತು ಒಟ್ಟಿಗೆ ತುಳು ಬದುಕಿ ನಮ್ಮ ಇನಿ ಕನ್ನಡದ ಮಜಾ ಒಂದೊಂದು ಇನಿ ಕಂಡ ಹೊರ್ಲ ಇಲ್ಲ ಆದ ನಡಿಯರ ತಯಾರಾಗ್ತದೆ ಈ ಜೋಕುನ ಒಂದು ಕಂಪ್ಲೇಂಟ್ ಒಂದಿಗೆ ಮಕ್ಕಳಿಗೆ ಒಂದು ಕಂಪ್ಲೇಂಟ್ ಉಂಟಂತೆ ನಮ್ಮನ್ನು ಬರೀ ಭಾಷಣ ಮಾತ್ರ ಮಾಡಿಸ್ತಾ ಇದ್ದಾರೆ ನಮ್ಮನ್ನ ಇಲ್ಲಿ ಆಡಿಸುವುದಿಲ್ಲ ಅಂತೇಳಿ ಗಣೇಶ ಸರ್ ಇನಿ ಎನ್ನ ಪಾತ್ರದಾದ ಹೇಳ್ಕೊಬ್ಬರು ಕಂಡೋಳು ಗೊಬ್ಬವನು ಬಲಿಪವನು ದೂರವನು ಲಕ್ಕವನು ಬೊಕ್ಕ ನನಗೆ ವಿಶೇಷವಾದ ಕಡೆ ತೊಂದು ಗೊಬ್ಬರು ಬೊಕ್ಕ ಬಂತಾನು ಕಡೆ ತೊಂದಿಕ್ಕೆ ವಿಶೇಷವಾದ ಗೊಬ್ಬರ ಉಂಟು ಬೇಪಂಡ ಅక్కడ ಇತ್ತಿನ ಬೇಟ ತುಪ್ಪ ಉಂಡಾಕಟ ಇಡೀ ಮಂಡೆಗೆ ಮೋನಿಗೆ ಪೂರ ಕೆಸರು ಪಾಡು ಅక్కడ ಗುರ್ತ ದಿಕ್ಕಂದಿಲ್ಲ ಮಂತೇಳ ಅಕ್ಕೇಲೊಂಜಿಲ್ಲ ಅక్కడ ಮೋನದೇವರು ಗೊತ್ತಾರ ನೀರುಂಟು ಅಂತ ಹೊರತ ಬತ್ತರಿಗೆ ಸ್ಪೆಷಲ್ ಏನೊಂದು ಅಂತ ಹೇಳಿದವರ ಗೊತ್ತಾರ ಕೊಡವರ ಈ ಒಂದು ಕಾರ್ಯಕ್ರಮವನ್ನು ಈ ಒಂದು ವಯಸ್ಸಿನ ಅಟ್ಟನ ಮತ್ತೆ ಗಣೇಶನ ಸಂಗಮಾನ ಜಯಂತಿ ಮೇಳ ಬೊಕ್ಕಲ್ಲ ಇಡೀ ಯಾಕಲ್ಲ ಬೇಕರ್ ಸರ್ ನಂಗೆ ಬೇಕರ್ ಸರ್ ಬಗ್ಗೆ ಒಂದು ಚೂರು ಬಂತಾನೆ ಒಂದೇ ನಿಮಿಷ ಸಂಗಮಾರ ಇನ್ನು ಇತ್ತಲ ಮತ್ತಿಲ್ಲ ಕಡಲೆ ಬಜ್ಜಿ ಸಜ್ಜಿಗೆ ಉಂಟು ಅವರು ನಾರಾಯಣಗುರು ಕಾಲೇಜ್ ಎಲ್ಲ ಕಡಲೆ ಸಿಂಗಾಪುರ ಕಟ್ಟಬಲ್ಲ ಗೊತ್ತಿಲ್ಲ ಮತ್ತೊಂದು ವಯಸ್ಸು ಆಗ್ಬಾರ್ದು ಜೀಗುಜ್ಜೆ ಮಕ್ಕ ಇದ್ದಾಗ ಇಟ್ಕೊಬಿಡಿಯಾ ಚಟ್ನಿಯ ಜೀಗುಜ್ಜೆ ಮಕ್ಕ ಚಟ್ನಿಗೆ ಬಾರಿ ಪುರಿ ವಯಸ್ಸು ಒಟ್ಟು ತಯಾರಾದ ಮಕ್ಕಳಿಗೆಲ್ಲ ಕಾಟಿಬಲ್ಲ ನಾರಾಯಣ ಬ್ರಹ್ಮಶ್ರೀ ನಾರಾಯಣಗುರು
ಶಾಲೆಗೆ ತಯಾರಾಗಬಾರ್ದು. ఒక అద్భుతమైన చిత్రశాల, అద్భుతమైన జ్యోతులను తయారు ಮಾಡಿದ ಶಾಲೆ. ಏತ್ ಕಲ್ಚರಲ್ ಆಕ್ಟಿವಿಟೀಸ್ ಮಲ್ಪನ ಬಂಡ ಅವತ್ತು ನಮ್ಮ ಪೋದುతుండో ಗೊತ್ತಾ ಅಪ್ಪನ ಕೇಂದ್ರದಿಂದ ಗೊತ್ತಾ ಒಂದು ಅಂಚಿತ್ತಿನ ಅದ್ಭುತమైన ಚಿತ್ರ ಕಾರ್ಯಕ್ರಮ ಸಕಾರಸಕಾಯಿ ಕೊಡುತ್ತೆ ದಯಕಾರ ಪಕ್ಕ ಮಾತ ಕುಟುಂಬಕ್ಕೆ ಸುಮ್ಮನೆ ಸಂದೇಶ ಬಂದದ್ದು ಎಲ್ಲ ಪಾತ್ರ ಮಂಡಿಸಿಕೊಳ್ಳುತ್ತೆ. 2 ನಿಮಿಷ KK ಪೇಜಾವರವರು ಈಗ ನಿಮ್ಗೆ ಬೇರೆ ಬೇರೆ ಆಟಗಳನ್ನ ಆಡಿಸ್ತಾರೆ. ಇನ್ನು ನೀವು ನೇಜಿಯನ್ನ ಮುಟ್ಟುವುದು ಬೇಡ. ನೇಜಿ ನೆಡ್ಲಿಕ್ಕೆ ನಮ್ಮಲ್ಲಿ ಬೇರೆ ನಮ್ಮ ತಾಯಂದಿರಿದ್ದಾರೆ, ಅವರು ಮಾತ್ರ ನೆಡ್ತಾರೆ. ನೀವು ನೋಡಿದ್ರೆ ಸಾಕು. ಮತ್ತೆ ಆಟದಲ್ಲಿ ಭಾಗವಹಿಸಬೇಕು. ಆಚೆ ಟ್ರ್ಯಾಕ್ಟರ್ನ ಕಡೆಗೆ ಹೋಗ್ಲಿಕ್ಕಿಲ್ಲ. ಎಲ್ಲ ಮಾತ ಬಂದುಲೆ ಒಂದು ಪಾತೆರ್ನ ಸಮಯ ಹತ್ತು ಪಣ್ಣದಂಗೆ ಗೊತ್ತುಂಡು. ಆಂಡಲ ಇಂಚಿನ ಒಂಜಿ ಎಡ್ಡೆ ಕಾರ್ಯಕ್ರಮನು ಮುಖ್ಯವಾದ ಇತ್ಯದ ಜೋಕುಲೆಗೆ ಹೈಸ್ಕೂಲ್ ಜೋಕುಲುಪ್ಪು, ಪದವಿ ಪೂರ್ವ ಕಾಲೇಜು ಜೋಕುಲುಪ್ಪು ಅಥವಾ ಪದವಿ ಜೋಕುಲುಪ್ಪು ಅಕ್ಕಲೆಗೆ ತೆಲಿಪೋಡ ಆಯ್ನಂಚಿನ ಒಂಜಿ ಕಾರ್ಯಕ್ರಮ ದಯಪಂಡ ನಮ್ಮ ಪನ್ಪ ನಮ್ಮ ಸಂಸ್ಕೃತಿ ಹಾಳಾವೊಂದುಂಡು, ನಮ್ಮ ಸಂಸ್ಕೃತಿ ನಮ್ಮ ಯುವಜನತೆ ದೂರ ಪೋಂದುಲ್ಲೇರ, ಯುವಕರು ದೂರ ಪೋಂದುಲ್ಲೇರೆಂದು ಪನ್ಪ ಅಂಡ ಅವೇನಕ್ಲೆ ಕಲ್ಪವನಕ್ಲು ಏರು ಪನ್ಪಿನಂಚಿನ ಈ ಪ್ರಶ್ನೆ. ಬಹುಶಃ ಈ ರೀತಿಯ ಕಾರ್ಯಕ್ರಮ ನಮ್ಮ ರಡ್ಡು ಜಿಲ್ಲೆಡ್ಲ ಉಡುಪಿ ಬಕ್ಕ ದಕ್ಷಿಣ ಕನ್ನಡೋಡು ಪ್ರತಿ ಗ್ರಾಮಡ್ಲ ಆಂಡ ಅಪಗ ಈ ಮಣ್ಣದ ಮೂರಿ ನಮ್ಮ ಜೋಕ್ಲಿಗೆ ತಿಕ್ಕೆರ ಸಾಧ್ಯ ಅಂಚಾದುಪ್ಪನಾಗ ಇಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಎಡ್ಡೆ ಕಾರ್ಯಕ್ರಮನು ಆಯೋಜನೆ ಮಲ್ತಿನಂಚಿನ ನಿನಾದ ತುಳು ಸಂಸ್ಕೃತಿ ಅಧ್ಯಯನ ಸಂಸ್ಥೆ ಬೊಕ್ಕ ನಾರಾಯಣ್ ಗುರು ಶ್ರೀ ನಾರಾಯಣ್ ಗುರು ಬ್ರಹ್ಮಶ್ರೀ ನಾರಾಯಣ್ ಗುರು ಸಮೂಹ ಶಿಕ್ಷಣ ಸಂಸ್ಥೆ ಬೊಕ್ಕ ಗೋವಿಂದಾಸ್ ಕಾಲೇಜು ಪದವಿ ಪೂರ್ವ ಕಾಲೇಜು ಬೊಕ್ಕ ಮಾತೆರೆಗಳ ನೆಕ್ ಸಂಬಂಧಪಟ್ಟಂಚಿನ ಮಾತೆರೆಗಳ ಯಾನು ತುಂಬು ಹೃದಯದ ಸೋಮೆಲೆನು ಸಂದಾ ಒಂದುಲ್ಲೆ ವಸಂತಕ್ಕ ಬರೊಂದುಲ್ಲೇರು. ಬಹುಶಃ ನಿಕಲು ತುಯಲ್ಡ ಆರ್ನ ಇತರೆಗೆ 8 ವರ್ಷ ಇಂಚ ಹುಲ್ಲೇರು ಪಂಡ ರೇಖ ಕಾರಣದಾದ ಪಂಡ ಮಣ್ಣು ದೊಟ್ಟು ಗೊತ್ತಿನಾರ್ನ ಸಂಬಂಧ ಉನ್ನೆ ನಮ್ಮ ಖಂಡಿತವಾದ್ಲ ತೋಡಾಪಡು ಆ ನಿಮಿತ್ತ ಬಹುಶಃ ఇది ಸಂಸ್ಕೃತಿಗಳ ನಮ್ಮ ಪ್ರಕೃತಿಗಳ ಸಂಬಂಧ ಉಂಟು. ನಮ್ಮ ಪ್ರಕೃತಿಗಳ ಸಂಸ್ಕೃತಿನ ಪ್ರಕೃತಿ ನಮ್ಮ ಬುಡಿಯಾಂದಾಂಡ ಖಂಡಿತವಾದ ಸಂಸ್ಕೃತಿ ದೂರ ಆಪ ಅಂಚಾದಪ್ಪನಾಗ ಇಂಚಿನ ಕಾರ್ಯಕ್ರಮನು ಏರ್ಪಾಡು ಮಲ್ಪನು ಖಂಡಿತ ಅಗತ್ಯ ಉಂಟು. ಆ ಕಾರಣದ ಹತ್ರ ಕೂಡ ಮಾತ ಮುಖ್ಯವಾದ ಗಣೇಶನ ಸಂಕಮಾರರು ಆರು ತುಳು ಕನ್ನಡದ ಮಲ್ಲ ವಿದ್ವಾಂಸರು ನೆತ್ತ ಬಗ್ಗೆ ಬೂಕು ಬರಪಿನ ಮಾತ್ರ ಆತ ಖಾಲಿ ಬೂಕು ಬರೆದು ಲೇಖನ ಬರಪಿನ ಮಾತ್ರ ಆತ ಅವನು ಪ್ರಾಕ್ಟಿಕಲ್ ಆದ ಪ್ರಾಯೋಗಿಕವಾದ ಅವನು ತುದುಪಾದಿನಾರು ತನ್ನ ಬದುಕಡು ಈತ ವಸಂತಕ್ಕಾಗಿ ಆರು ಸನ್ಮಾನ ಮಾಡ್ತಿದ್ದಾರೆ. ಇದಕ್ಕೆ ಸಂಬಂಧಪಟ್ಟ ಹಿರಿಯರಿಗೆ ಈ ಪರಂಪರೆಯನ್ನು ಮುಂದುವರಿಸುವಂಚಿನ ಹಿರಿಯರಿಗೆ ಇನಿ ನಿನಾದದ ಪರವಾದ ಸನ್ಮಾನವನ್ನು ಮಾಡ್ತಿದ್ದಾರೆ. ಅವರಿಗೆ ಮುಖ್ಯವಾದ ಗಣೇಶನ ಸಂಕಮಾರಿ ಏನೇ ಅಪ್ಪ ಸುಮಾರು 2 ದಶಕದ ಮುಂಚೆ ಅಂತ ಹೊಂದಿಲ್ಲಾರೇನೆ ಇಂಚಿನ ಕಾರ್ಯಕ್ರಮವನ್ನು ಆರ ಮತ್ತೊಂದಿದ್ದಾರೆ. ಅವರಿಗೆ ನಿಜವಾಗ್ಲ ಇಂಚಿನ ಕಾರ್ಯಕ್ರಮ ನಮಾತ ಮಲ್ಪನಾಥ ದೇವರೇ ಅವರಿಗೆ ಎಡ್ಡೆ ಕೊರಡೆ ಪಂಡದು ಯಾನು ನಟ್ಟೊಮ್ಮೆ. ಆದ್ರಿಂದ ನೀವೀಗ ಕಲಿತಾ ಇರೋದು ಕೆಸರು ಗದ್ದೆಯಲ್ಲಿ ಕಾಲು ಎಳೆಯುವುದು ಹೇಗೆ ಅಂತ. ಆ ಕಾಲು ಎಳೆಯುವ ನಿಮ್ಮ ಶರೀರದ ಶಕ್ತಿ ಗಟ್ಟಿಯಾದ ನಂತರ ಕೃಷಿಯ ದುಡಿಮೆ, ಕೃಷಿಯಲ್ಲಿ ಬೆವರು ಸುರಿಸುವಂತ ಮತ್ತೆ ನಂತರದ ಕೆಲಸಗಳು ಆರಂಭ ಆಗ್ತವೆ. ಇದು ಕೃಷಿಕರಿಗೆ ಬಾಲ್ಯದಲ್ಲಿ ಈ ರೀತಿಯಲ್ಲಿ ಬೆಳವಣಿಗೆ ಆಗ್ತಾ ಇತ್ತು. ಹಾಗೆ ಆಗಿ ನಂತರ ಗದ್ದೆಯ ಉಳುಮೆ ಮಾಡುವಾಗ ಬೆಳಿಗ್ಗೆ 5 ಗಂಟೆಗೆ ಎತ್ತು ಕೋಣೆಗಳನ್ನ ಮೇಯಿಸಿ ಅವುಗಳ ಹೊಟ್ಟೆ ತುಂಬಿಸಿ ಆಮೇಲೆ ಉಳ್ಳಿಕ್ಕೆ 7 ಗಂಟೆ ಆಗುವಾಗ ಆರಂಭ ಮಾಡಿದ್ರೆ ಸುಮಾರು 10, 11, 12 ಗಂಟೆವರೆಗೆ ಉಳ್ಬೇಕು. ಬಲವಲ್ಲ ತಿಳಿದಿನ ವಿದ್ವಾಂಸರೂಪನ ಚಿಕ್ಕನ ಈ ಜಾಗಿನ ಹೆಚ್ಚ ಪಾತ್ರನ ಸರಿಯತ್ತು ಆನ ಕಣ್ಣು ರೂಪದಲ್ಲಿ ಎಲ್ಲಿ ಜೋಕು ಮಂಚಾತ್ರ ಪ್ರಾಯುಡು ಎಲ್ಲ ಏನಾಯ್ತಾತ್ರ ರಡ್ಡು ಪಾತ್ರ ಗಾದಂದು ಬಂದ ಈ ನಮ್ಮ ತುಳುಗನಾಡಿದ ಉಸುಲಾದೆತ್ತನವು ಬೆನ್ನಿ ಊರಿಂದ ಮಾತ್ರ ತುಳು ಭಾಷೆ ತುಳು ಬದುಕು ತುಳುತ ಸಂಸ್ಕೃತಿ ಬರೆಯರ ಸಾಧ್ಯ ಉಂಟು. ಅಂಚಿನಲ್ಪ ಇನಿ ಕಾಸಿಗೆ ಬೋಡಾದ ತುಂದಂಡ ಬೆನರ ಉರುವಾದ ನಮ್ಮ ಮಾತ ಮೂಜಿ ಬುಣಾವು ನಿತ್ತಿನ ಚಿತ್ತಿನ ಕಂಡಲಿಲ್ಲ ಪಾರು ಪಡೆಯಲು ಬಿಡ್ತಾ ಇಜಿಂದಾಂಡ ಎಡ್ಡೆ ಬಿಲೆ ಬರ್ತದೆ ಅದನ್ನು ಮಾರ್ದು ಬಿಡ್ತಾ ಎಡೆಡ್ಡೆ ಜಾಗಲೇಡೆ ಎಡೆಡ್ಡೆ ಕಂಡುಲಿಡಿನ ಮಲಮಲ್ಲ ಕಟ್ಟೋನಲ್ಲಿ ಬೈದಲಿ ಕಟ್ಟೋನಲ್ಲಿ ಏತೆ ಬತ್ತಿನಿಂದಲ ನಮ್ಮ ಕೈಟಿ ಏತೆ ಕಾಸಿಂದಾಂಡಲ ಬಂಜಿಗೆ ಬಿಡಾನಗ ಬೋಳುತ್ತಿನವು ನಮ್ಮ ಕಣ್ಣು ಬಿಲೆ ಚಿತ್ತಿನ ಅರಿ ಮಾತ್ರ ಅಂಚಾದ ನಿಕಳ್ಳಕ್ಕೆ ದಪಣ ನನ್ನದ ಭವಿಷ್ಯ ನಿಕುಲು
ಇಡೀ ಪ್ರಪಂಚದ ನಮ್ಮ ದೇಶದ ಒಂಜಿ ವಿಶೇಷದಾದಂಥ ಬಂಡ ಯುವ ಶಕ್ತಿ ಜವನೇರುಪ್ಪನ ಒಂಜಿ ದೇಶ ಬಂಡ ಅವು ನಮ್ಮ ಭಾರತ ಅಚ್ಪ ಶೇಕಡಲ್ಲ 100 ಪಾಲು ಜವನೇರು ಜೋಗುರುಪನ ಚಿತ್ತಿನ ದೇಶ ದಾದಲ ಮಲ್ಪರ ಸಾಧ್ಯ ಉಂಡು ಅಣ್ಣ ಮನಸ್ಸು ಬೋಡು ಆ ಮನಸ್ಸಿನಗಳಿಗೆ ಬರಡಿ ನಮ್ಮ ತುಳುತ್ತ ಈ ಬೆನ್ನಿನ ಬದುಕಿನ ಒರಿಪಾರಿನ ಪ್ರಯತ್ನ ಮಲ್ಪಲೆ ಸಾಲೆ ಕಲ್ಪುಗ ಐತ ಹೊತ್ತಿಗೂ ನಮ್ಮ ಬೆನ್ನಿನ ಒರಿಪುಗ ಬೆನ್ನಿ ಒರಿಂದ ಮಾತ್ರ ನನ್ನ ವಿತ್ತಿಗೆ ನಮ್ಮ ತಿರುಮೇಡು ಬಣ್ಣಲಿ ಒಂದು ನಮ್ಮ ತುಳುನಾಡು ಕೆಸರಿಡು ಬದುಕಿನ ಕಲ್ಪುಗ ಕೆಸರು ಪುಂಚಿದ ನಮ್ಮ ಕಾಯಿನ ಬಂಜಿನ ತಲ್ಮನ ಮಲ್ಪರ ಕಲ್ಪುಗ ಮಾತ್ರೆಗಳ ಡಾಡಿಸೋದು. ವೆರಿ ನೈಸ್, ಕಂಗ್ರ್ಯಾಚುಲೇಷನ್ ಸರ್. ಇದನ್ನೆಲ್ಲ ಮಾಡುವವರಿಗೆ ಇದು ಈಗ ಮಾಡ್ತಾ ಇರಬೇಕು, 2 ತಿಂಗಳಿಗೊಮ್ಮೆ ಆದರೂ ಮಾಡ್ತಾ ಇರಬೇಕು. ಮಳೆ ಇಲ್ಲ ಆದರೂ ಸಹ ಮಾಡ್ತಾ ಇರಬೇಕು. ಓಕೆ, ಆಲ್ ದ ಬೆಸ್ಟ್. ಬಾರಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಕ್ಕೆ ಪಾಲ್ಪಡೆ ನಂಚಿನ ಎಂಕೊಂಜಿ ಅವಕಾಶ ತಿಕ್ಕದಂಡ ಎಂಕುಲು ಇಂಚಿನೇ ಮಣ್ಣಡು ಎಂಕುಲು ಎಂಕಲ್ನ ಬದುಕನ್ನು ಕಟ್ಟುದಿನಕುಲು ಇನಿ ಮೂಲು ಕುಲ್ದಿನಂಚಿನ ಅಮ್ಮನಕ್ಲೇನು ಪೂರ ತೂನಾಗ ಬಹುಶಃ ಒಂಜಿ ಎಂಕುಲ್ ಪೂರ ಅವೇ ನೇಜಿನ ಪಕ್ಕದ ಒಂದೇ ಕೆಸರದ ಕಂಡಡು ಎಂಕುಲ್ ಜತ್ತದ ಮೇಜಿ ನಡೆದು ಕೇಯಿ ಕೊಯ್ದು ಬಹುಶಃ ಐತೊಟ್ಟಿಗೆನೆ ಎಂಕಲ ಈ ಶಿಕ್ಷಣ ಎಂಕುಲು ಮುಂದುವರೆತಂದು ಪೋಯಿನೆಡ್ದೋಸ್ಕರ ಇನಿ ಎಂಕುಲು ಒಂಜಿ ಸ್ವಾಭಿಮಾನದ ಬದುಕನ್ನು ಬದುಕಲಿಕ್ಕೆ ಸಾಧ್ಯ ಆತಂಗ ಮಿಂಚಿನ ಒಂಜಿ ಬದುಕು ಬಹುಶಃ ಜೋಕ್ಲಿಗೆ ತಿಕ್ಕುನಿ ಬಾರಿ ಕಡಿಮೆ ಇತ್ತೆ ಅಂಚ ಇನ್ನು ಜೋಕುಲು ಬೇಳೆ ಒಲ್ಪ ಅರಿ ಬರ್ಪುಡು ಪಂಡ ದೈಟ್ ಬರ್ಪುಣ ಮರಾಠ ಬರ್ಪುಣ ಪನ್ಪಿನ ಒಂಜಿ ಕಾಲೋಡು ಅರಿ ಪಂಡ ಇಂಚನೆ ಆಪುಡು ಪನ್ಪಿನ ಒಂಜಿ ತೋಜಾವು ನಂಚಿನ ಒಂಜಿ ಪ್ರಾತ್ಯಕ್ಷಿಕೆದ ಈ ಒಂಜಿ ಪಾಠನು ನಮ್ಮ ಶಿಕ್ಷಣ ಸಂಸ್ಥೆದ ಮುಖ್ಯಸ್ಥರಾಯಿ ನಂಚಿನ ನಮ್ಮ ದಯಾಕರ್ ಸರ್ ಬೊಕ್ಕ ಸಂಕಮಾರ್ ಸರ್ ಮಲ್ತಿನೆಕ್ ಮಸ್ತ್ ಖುಷಿ ಆವೊಂದುಂಡು. ಸಾಲದ 4 ಗೋಡೆದ ಮಧ್ಯಡ್ದು ಬಿದಾಯ್ಕಂತದ್ದು ನಮ್ಮ ಉಂಪಿನ ಅರಿ ಎಂಚಾಪುನು ಐಕಿ ಏತು ಬಂಗ ಉಂಡು ಐಕಿ ಏತು ಜಂತ ಕೆಲಸ ಉಂಡು ಪಂಪಿನ ಒಂಜಿ ತೆರಿಪಾರ ಒಂಜಿ ಈ ಕಾರ್ಯಕ್ರಮ ಮಲ್ದ ಈ ಕಾರ್ಯಕ್ರಮಗೂ ಇಂಗ್ಲೆಗೆ ಈ ಕಾರ್ಯಕ್ರಮ ಮಲ್ಪಡಂಡ ಮಸ್ತ್ ಬಂಗ ಉಂಡು. ಇನಿ ಜನ ತಿಕ್ಕುಜೆರುವನ್ನಂಚಿತ್ತಿನ ಅಂಜಿ ವಿಚಾರೊಂದು ಮುಡಿದಿ ಒಂದು ಬೆದೆ ಬೆದೆ ಯಂತ್ರೋಲು ಬೆನ್ನಿದ ಕೆಲಸವನ್ನು ಮಲ್ತೊಂದುಪುನ ಚಿತ್ತಿನ ಪೊರ್ತುಡು ಆನಿದ ಲೆಕ್ಕನೆ ಸಂಪ್ರದಾಯದ ಲೆಕ್ಕನೆ ಪೊಂಜೌಲೆನ್ ಲೆಪಡಾದು ನಟ್ಟಿ ಮಲ್ಪವನೇನು ಮೂಲ ನಮ್ಮತ್ತು ಒಂದಲ್ಲ ನಟ್ಟಿದ ಪೊರ್ತುಡು ಉರಲ್ ಪಾಡ್ನೆಲ್ಲ ನಮಕೇನುವ ಓ ಬೇಲೆ ಪಾಡ್ನೇನು ಕೇನುವ ವಿಶೇಷವಾದ ಒಂಜಿ ಕಡೆಟ್ಟು ಆಯಾಸ ಆವಂದಿ ಲೆಕ್ಕ ದನ್ಕೆ ಆವಂದಿ ಲೆಕ್ಕ ಮಲ್ತಿರಂದಣ್ಣ ಕೆಲವೊಂಜಿ ಕಡೆಟ್ಟು ಮಲ್ಲ ಬಾಕ್ಯಾರು ನಡ್ಪಿನಾನಿ ಬಂಡ ವಿಶೇಷವಾದ ನಮ್ಮ ಮಲ್ಲ ಬಾಕ್ಯಾರಿಗೆ ಕೆಲವೊಂಜಿ ಕಡೆಟ್ಟು ಕಾಪು ದೀಪ ನನ್ನ ಕೆಲವು ಕಡೆಟ್ಟು ಬಾರೆ ಪಾಡ್ನ ಕ್ರಮ ಉಂಡು ನನ್ನ ಕೆಲವು ಕಡೆಟ್ಟು ಪೂಕರೆ ಪಾಡ್ನ ಕ್ರಮ ಉಂಡು ಇಂಚಿತ್ತಿನ ಕಂಡೊಲೆಗ್ ಒರಲ್ ಅತ್ತಂದಾಂಡ ಓಬೇಲೆ ಪಾಡುಡಿಯ ಬನ್ನೊಂಚಿತ್ತಿನ ಕ್ರಮಲ ಕೆಲವು ಕಡೆಟ್ಟುಂಡು. ಈ ಕ್ರಮಕ್ಕುಲು ಒಂಜೊಂಜಿ ಜಾಗಗೆ ವ್ಯತ್ಯಾಸ ಒಂದು ಪೋರೆಯಾವು. ನನ್ನ ಕೆಲವು ಕಡೆಟ್ಟು ಮಲ್ಲ ಬಾಕ್ಯಾರು ನಡ್ಪಿನ ಪೊರ್ತುಡ್ಲ ಒಂಜ ಹತ್ತು ಶುದ್ಧಾಚಾರುಡ್ಲ ಕುಲ್ಲು ನೆನ್ನಮ್ಮ ತೂಪ ಅಮೆ ಸೂತಿಕದ ಕುಲು ಕಂಡೋಗು ಜಪ್ಪರೆ ಬಲ್ಲಿ ಪನ್ನೊಂಚಿತ್ತಿನ ನಂಬಳಿಗೆಲ್ಲ ಕೆಲವು ಕಡೆಟ್ಟು ಇತ್ತುಂಡು ಕೆಲವು ಕಡೆಟ್ಟು ಇನಿಕ್ಲ ಉಂಡು. ದಾದಾಂಡಲ್ ಒಂಚೂರು ಎತ್ವಾಸ ಆಯ್ಬಿಟ್ಟು ಆ ಕಂಡಗ್ ಅತ್ತಂದಂಡ ಕಂಡದ ಕೈತಾಲು ನಾಗೆ ಬತ್ತು ಉಂತಿನೆಲ್ಲ ನಮ್ಮ ಕೇಂದ ತೂತಿನ ಕತೆಕ್ಲೆ ನಮ್ಮ ಅಲ್ಪಲ್ಪಕ್ಕೇನೊಂದುಲ್ಲ ನಮ್ಮ ತೂವೊಂದುಲ್ಲ ಬೆನ್ನಿದ ಐಟ್ಲ ನಡ್ಪಿನ ಪೊರ್ಲು.